ಕಂಟೆಂಟ್ ದಾಲೆಜ್ಜಿ ನೈಸ್ ಲ್ಯಾಂಡಿಂಗ್. హాయ్ వెల్కమ్ బ్యాక్ టు మై యూట్యూబ్ ఛానల్. ఇని కంటెంట్ దాలెజ్జి బొక్కడ అన్ననగలోటి ఇంచేని కండదంచారు తిరగారత్తన అలా ముందు బావా ఇంచుల హాయ్ వల్ హాయ్ ఓకే సారీ బాయ్. ಇಲ್ಲಿ ಅಪ್ಪನ ಒಂದು ರಜೆ ಎತ್ಕೊಂಡು ಇದೇ ಬರ್ತಿತ್ತು ಈಗ ಮರೊಂದೊಕ್ಕ ಡೈಲಿ ಬರ್ತಾ ಡೈಲಿ ಒಂಜಿ ದಾದನ ದೇವರ ಕಣ್ಣು ಬುದ್ಧಿಯರು ಅಂತ ಗೊಬ್ಬುಂಡು ನೀನು ತೋಜಿನ ತೆಗೆದನ್ನ ನೀನು ತೂಕ చాలా చిక్కున్న తూక చిక్కున్న ఛాన్స్ ఇది వాపస్ మరలే అది బుండగా నల్ల పోరానికి ತಂಪು ಕೋಲ್ ಕೋಲ್ ಅಲ್ಲ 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 ಆಮೆ ಆಮೆ ಮರಿಯೊಂದು ನಿತ್ತ ವ್ಯೂ ಪಂಡ ವ್ಯೂ ಭಾರಿ ಸೊಕ್ಕದದ್ದು ಮೀನುಂಡು ಅಂಡಕ್ಕೆ 10 ಬರ್ತದೆ ನತ್ತೆ ಸುಮಾರು ಬರ್ತದೆ. ರೀಸೆಂಟ್ ಚಿಕ್ಕಮಂಗ್ಳೂರ್ದು ಒಂಜಿ ಬ್ಲಾಗ್ ಅವೆರ್ದು ಬೊಕ್ಕ ನೆಕ್ಸ್ಟ್ ಸೂ ಫ್ರಮ್ ಸೋ ಏರ್ ಮತ್ತು ದೂತಾರ ಒಂಜಿ ಪಲ್ಲೆ ನಿಗಲೆ ಗೆಂಚ ಆಂಡು ಪಲ್ಲೆ ತೂದು ಊರ ಎಂಕಲ್ನ ಇಲ್ಲದಲ್ಪನೆ ಆ ಸೋಮೇಶ್ವರ ಪನ್ಪುನ ಊರುದ ಉಂಡತ ಪೂರ ಎಂಕ್ಲೇನ ಊರುಡು ಶೂಟಿಂಗ್ ಆತನ ಒಂಜಿ ಮುಲ್ಪನೆ ಮಂಜುನಗರ ಬೊಕ್ಕೊಂಜಿ ಎಂಕ್ಲೇನ ಏರಿಯಾದಲ್ಪನೆ ಒಂದೊಂದು ಇಂಚಿನ ಮೋಡದು ಎಷ್ಟು ಸಮಯ ಮತ್ತೆ ಆಫ್ ರೋಡ್ ಉಂಟು ರೋಡ್ ಸರಿ ನನಗೆ ಬರೋಣ ಕರ್ಕೊಂಡು ಹೋಗಿ ಬೈಕ್ ಬರ್ತದೆ ನೈಸ್ ಲ್ಯಾಂಡಿಂಗ್. ಉಲ್ಲಾಸ ಹೋದು ಬತ್ತಿ ನೀರು ಬರ್ತಲೆ ಕಜಿಪುಗ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ದು ಜರ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಕ್ಕೊಂಜಿ ಕಮೆಂಟ್ ಮಲ್ಪಲೆ ಚಾನಲ್ ನೆರೊಚ್ಚಿ ಪ್ಲೀಸ್. ಬಾಯ್. ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ